ಹಾಯ್ ಮಾತರೆಗ್ಲ, ವೆಲ್ಕಮ್ ಬ್ಯಾಕ್ ಟು ಶ್ರೀಮಾ ಸಬ್ ಯೂಟ್ಯೂಬ್ ಚಾನಲ್. ಸೊ ಮಾತರೆಗ್ಲ ದೀಪಾವಳಿ ಪರ್ಬದ ಎಡ್ಡಪ್ಪಲು ನಾನು ದುಂಬುಗು ನಿಕ್ಲೆಗ್ ಮಾತರೆಗ್ಲ ದೇವರ ಸುಖ ಶಾಂತಿ ನೆಮ್ಮದಿ ಆಯುರ ಆರೋಗ್ಯ ಪೂರ ಕೊಡ್ದು ಕಾಪಾಡು ಅನ್ಕೇನು. ಸೊ ದಾದಪಂಡ ಲಾಸ್ಟ್ ವಿಡಿಯೋ ನಾನು ಪ್ರಿಪರೇಷನ್ ಬಗ್ಗೆ ಬಂದಿತ್ತೆ ಅಂಚನೆ ಈ ವಿಡಿಯೋ ನಾನು ಎಂಚ ಇಲ್ಲಲ್ಲಿ ಸೆಲೆಬ್ರೇಟ್ ಮಲ್ದ ಅಂದ್ರೆ ನಾನು ಪೂರ ಶಾರ್ಟ್ಸ್ ನಿಕ್ಲೆಗ್ ಈ ವಿಡಿಯೋ ಫುಲ್ ಪಾಡ್ವೆ. ಒಂದು ಎನ್ನ ಅಮ್ಮನ ಪಪ್ಪನೇ ಇಲ್ಲ ಪಣ ಎನ್ನ ಅಜ್ಜನೇ ಇಲ್ಲ. ಸೊ ಒಂದು ಇಲ್ಲಿಗೆ ಆಲ್ಮೋಸ್ಟ್ 50 years ಇತಿಹಾಸ ಉಂಟು. ದಾಯಪಂಡ 50 years ಬ್ಯಾಕ್ ಆ್ಯಕ್ಚುಲಿ ಅಜ್ಜ ಕಟ್ಟಿನದು ಇಲ್ಲ. ಸೊ ಆರು ಮಣ್ಣದ ಗೋಡೆನೊಂದು ಆ್ಯಕ್ಚುಲಿ ಆರೇ ಕಟ್ಟದಿನ ದಾದಪಂಡ ಇಂದು ದುಂಬು ದೈವದ ಕಾರ್ಯ ಪೂರ ಇಲ್ಲಲ್ಲಿ ಆವೊಂದಿತ್ತಂಡು. ಸೊ ಇತ್ತೆ ಮಾತ್ರ ತರವಾಡಿ ಇಲ್ಲ ಸಪ್ರೇಟ್ ಆದ್ ಮಲ್ದೆ. ಸೊ ಬಲಸುನ ಪೂರ ಮುಲ್ಪನೆ ಆವೊಂದಿತ್ತಂಡು. ಅಂಚಿನ ದಾದಪಣ ಯಾನಿತ್ತೆ ಪಾಡ್ದಿನ ಸಾರಿಯ ಅಮ್ಮನ ಪಣ ಎನ್ನ ಅಜ್ಜಿನ ಸಾರಿ ಒಂದು ಆಲ್ಮೋಸ್ಟ್ 45 years ಆಂಡಿ ಈ ಸಾರಿಗ್ಲ. ಸೊ ಒಂದು ಸಿಲ್ವರ್ ಬಾರ್ಡರ್ಗೆ ದುಂಬುದ ಕಾಲದ ಸಾರಿ ಆ ಟೈಮಡೇ 600 rupees ಕೊಡ್ತರಿಗೆ. ಸೊ ಇಂಕ ಆ್ಯಕ್ಚುಲಿ ಅಂಚನೆ ಗಾಡ್ರೇಜ್ ಇತ್ತು ಅಂದ್ರೆ ಏರ್ಲ ಪಡಿ ಯೂಸ್ ಮಾಡ್ತೊಂದ್ಲೆ ಜನ ಅಂಚನೆ ಇತ್ತು. ಬಟ್ ಇಂಕಿನ ದಾದನ ವೇರ್ ಮಲ್ಪುಗಾನ ಒಂಥರ ಡಿಫ್ರೆಂಟ್ ಉಂಡು ಕಲರ್ಲ ಇಂಕ ಇಷ್ಟ ಅಂಚದಿ ಪರ್ಬರ್ತಿ. ಸೊ ಅಂಚದಿ ವೇರ್ ಮಲ್ಪುಗಾನ ಅಂಡ್ ಸೊ ದಾದ ಪಂಡ ನಿಕ್ಲಿಗೆ ನಾನು 3 days ಇಂಚಯ್ಯನು ದೀಪಾವಳಿ ಮಲ್ಪ ಸೆಲೆಬ್ರೇಟ್ ಮಾಡ್ತೇನೆ ಪ್ರತಿಯೊಂದೆಲ್ಲ ಪಾಡ್ವೆ. ಸೊ ನಮ್ಮನೆ ಜಾಗಡ್ ಮುಲ್ಪ ಅಜ್ಜ ದುಂಬು ಆರು ಬೊಕ್ಕ ಕೆಲವು ಹಿರಿಯಕ್ಕಲು ಕುಟುಂಬದ ಹಿರಿಯಕ್ಕಲು ಸೇರಿದು ಕಟ್ಟಿನ ದೇವಸ್ಥಾನ ಉಂಟು. ಸೊ ಮುಲ್ಪ ಪ್ರತಿ ವರ್ಷ ಅಂಚನೆ ಬಲಿಪಾಡ್ಯಮ್ಮಿನ ಆಚರಣೆ ಮಲ್ಪ. ಸೊ ಇನ್ನಿಲ್ಲ ಆಯ್ತು ನಿಕ್ಲೆಗ್ ಕಂಪ್ಲೀಟ್ ವಿಡಿಯೋ ನಾನು ತೋರ್ಸ್ಪವೆ ಇಂಚ ಆಚರಣೆ ಮಲ್ದೇರಂದು. ಸೊ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಅಂಡ ದಯ ಮಲ್ತದ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಅಂಚೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಲೆ ನನ್ನ ದುಂಬುದ ನೋಟಿಫಿಕೇಶನ್ಗೆ ಬೆಲ್ ಬಟನ್ ಒತ್ತುವೆ. ಹಾಯ್ ಯಾನು ಲಕ್ಕಿನ ಲೇಟ್ ಆಂಡು ಯಾನಿತ್ತು ಬೇಗ ಲಕ್ಕೊಡಿತ್ತು ನೀನು. ಆ್ಯಕ್ಚುಲಿ ನೀವು ಫಸ್ಟ್ ಡೇ ಆಯ್ತಾ ಕಾಣೆ ಬೇಗ ಲಕ್ಕದು ಅಭ್ಯಂಜನ ಸ್ನಾನ ಮನ್ಪುಡು ಎಣ್ಣೆ ಪೂರ ಪೂಜಿದು ನೀಯೋಡು. ಸೊ ದಾದಪಣ ಯಾನು ಲಕ್ಕನ ಚೂರು ಲೇಟ್ ಆಂಡು ಆಂಡಲ ಮಲ್ಲೇಚಿ ಯಾನು ಎಣ್ಣೆ ಪೂರ ಪೂಜಿತ ಮೀಪೆ. ಸೊ ಈತ ದಾದಪಣ ಪ್ರತಿ ವರ್ಷ ಹಿಂಗಲ್ ನಾನು ಮುಲ್ಪ ಎಣ್ಣೆ ಪೂಜಿತ ಮೀಪುನ ಕ್ರಮ ಮಲ್ತೊಂದು ಬರೋದಿಲ್ಲ. ಸೊ ಒಂದು ಯಾನು ಪಂಡಿಲೆಕ್ಕನೆ ನಮ್ಮನ ಪಪ್ಪನೇ ಇಲ್ಲ. ಸೊ ಮುಲ್ಪ ದೈವಸ್ಥಾನ ಉಂಡು ಜಾಗಡು. ಸೊ ಅಲ್ಪ ಇಂಕಲ್ ಮರಪಾಡಿನ ಕ್ರಮ ಒಕ್ಕ ಒಂದು ಬಲಿಪಾಡ್ಯಮಿ ಪೂರ ಆಚರಣೆ ಮಲ್ಪ ನೆಕ್ಸ್ಟ್ ನಿಕ್ಲಿಕ್ಕೆ ಈ ವಿಡಿಯೋ ಪನ್ಪೆ ಎಂಡಿಗೆ ಪನ್ಪೆ. ಸೊ ಒಂದು ಎಂಕಲ್ ಅಭ್ಯಂಜನ ಸ್ನಾನ ಪ್ರತಿ ವರ್ಷ ಮಲ್ಪ ಪಂಡತೆ. ಸೊ ತುಂಬ ಎಂಕಲು ಪುತ್ತೂರುಡಿತ್ತ. ಸೊ ಇತ್ತೆ ಒಂದು 5-6 years ಪ್ಲಸ್ ಅನ್ಬತ್ತದು ಮುಲ್ಪ. ಸೊ ಅದು ತುಂಬ ಎಂಕಲ್ ಪುತ್ತೂರುಡಿತ್ತ. ಪುತ್ತೂರು ಹುಡ್ದಾದ ಪಂಡ ಎಂಕಲು ಆಂಡಲ ರೆಗ್ಯುಲರ್ ಆದ ಮುಲ್ಪ ಬರೋಂದಿತ್ತದ ಪಂಡ ಎಂಕ್ ಮುಲ್ಪ ಇಷ್ಟ ಉಂಟು. ಒಂಜಿ ಸಂಸ್ಕೃತಿ ಡಿಫ್ರೆಂಟ್ ಇತ್ತಂದ ಅದು ಪಂಡ ಬಾವಿ ಇತ್ತಂಡ ಇತ್ತ ಬಾವಿ ಇಚ್ಚಿ ಮುಲ್ಪ ಬಾವಿ ಕ್ಲೋಸ್ ಮಾಡ್ದೇರೆ ಅವು ಪಂಡ ದುಂಬುದ ಬಾವಿ ಪಂದು ಜರಿಪುಂಡು ಪಂದು. ಸೊ ಇತ್ತದ ಪಂಡ ಅಪ್ಪಗೆ ಎಂಕಲ್ ಬಂದಾಗ ಯಾನು ಅಮ್ಮ ಪೂರ ಬರೋಂತ ಅಮ್ಮ ಅಪ್ಪಗ ನೀರು ಒಯ್ತೊಂದಿತ್ತೇರು ಬಾವಿಡ್ದು ಅವು ಎಂಚ ಪಂಡ ಕುಂಕುಮ ಪೂ ಪೂರ ಪಾಡ್ದು ನಮ್ಮ ನೆಕ್ಸ್ಟ್ ಶುದ್ಧ ನೀರು ಪಂಡದು ನಮ್ಮ ಅನ್ನು ಅನ್ಕೊನು. ಸೊ ಅಪ್ಪಗೆ ಯಾನು ಗಂಟೆ ಪುಟ್ಟೊಂದಿತ್ತೆ ಆರು ನೀರು 19 ಕೊಡಪಣಡೆ 19 ಇನ್ನು ಸುರುತ ನೀರು ಜಿಂಜ ಅವನೊಂದು ಪನ್ಪೇರು ಅವು ನೀರು ಆ ಸುರುತ ಪರ್ಬ ನೀರು ಮೀಪಿ ನೀನು ಪನ್ಪೇರತಿ. ಸೊ ಅಂಜದವು ದುಮ್ದಾನಿ ಪುರ್ತುಕಂತನಾಗ ಆಯ್ನ ನೀರು ಒಯ್ತದು ಬತ್ತದು ಆಯ್ನ ಜಿಂಜದು ಮಂಡೆ ಫುಲ್ ಮಂತ ದೀಪೇರು ದೀದು ಮನದನಿ ಕಾಂಡೆ ಪುಲ್ಯಕ್ಕೆಲ್ಲ ಬೇಗ ಲಕ್ಕದು ನಮ್ಮ ಅಭ್ಯಂಜನ ಸ್ನಾನ ಮೀವೆ ಅಂಚ. ಸೊ ಇನ್ನು ಆಲ್ರೆಡಿ ಲಕ್ಕದೈತೆ ಲೇಟ್ ಆಂಡ್ ಲಕ್ಕಿನ ಫಸ್ಟ್ ಆಫ್ ಆಲ್ ಬೇಗ ಲಕ್ಕೊಡ್ಗೆ ಲಕ್ಕದ ನಾನೇ ತೆಣ್ಣೆ ಪೂಜದ ಮೀಪೆ. ಸೊ ತೂಕ ಎಂಚ ರೆಡಿ ಮಲ್ದಿರಂದ ಅಮ್ಮ ಸಿಂಪಲ್ ಅದೇಪಲ್ಲ ಸಿಂಪಲ್ ಚಾಕೋಡ್ ಒಂಜಿ ಮಂತದ ರೆಡಿ ಮಲ್ಪೇದು. ಸೊ ನಿಕ್ಲಿಗೆ ತೋಷ್ಪವೆ ಇಂಚ ಮಲ್ದಿರ್ಪಂದು. ಸೊ ಪ್ರತಿ ವರ್ಷ ಇಂಚನೆ ಎಂಕಲ್ ಆಚರಣೆ ಮುಲ್ಪ ಹಳ್ಳಿಡ್ ಇಂಚನೆ ಸಂಪ್ರದಾಯಡ್ ಇಂಚನೆ ಆಚರಣೆ ಮಲ್ತೊಂದು ಬರೋಂಗಿಲ್ಲ. ತುಲೆ ಮಂಡೆ ಪಂಡ ಹಂಡೆ ಪನ್ಪೇರು ಮಂಡೆ ಬೊಕ್ಕ ಈ ತಪ್ಪಲೆ ಉಂಡದು ರೆಡ್ ಎಲ್ಲ ಅಮ್ಮ ಇಂಚನೆ ಡೆಕೋರೇಟ್ ಮಾಡಿದ್ರು ಸಿಂಪಲ್ ಅದು ನಮ್ಮ ಹಳ್ಳಿಡ್ ಎಂಚ ಮಲ್ಪ ಚಾಕ್ಡ್ ಬೊಕ್ಕ ಈ ಇಲ್ಲು ಬಲ್ಲೊಂದು ಪನ್ಪೇರು ಈ ಬಲ್ಲದು ಬೊಕ್ಕ ಬೆಚ್ಚಗಿತ್ತೆ ನುಂಗುದು ಪೋತು ನಾವು ಒಂಜಿ ಇಲ್ಲು ಬಲ್ಲೊಂದು ಪನ್ಪೇರು ಬೊಕ್ಕ ಅದಾದ ಪಂಡ ಎಂಕಲ್ ದಾಸವಾಳ ಪಾಡ್ದ. ಆ್ಯಕ್ಚುಲಿ ಗೊಂಡೆ ಪೂ ಪಾಡ್ಯಾರೆ ಬಟ್ ನಮ್ಮ ದಾಸವಾಳ ಇಲ್ಲಲ್ಲಿತ್ತಿನ ದಾಸವಾಳ ಅಂಚ ದಾಸವಾಳ ಪಾಡ್ದ ಒಂದು ನಮ್ಮ ಸುರು ಪರ್ಬ ನೀರು ಮೀಪತ್ತೆ. ಸೊ ಆಯ್ತ ದುಮ್ನಾನಿ ನಮ್ಮ ಇಂಚ ನೀರು ಪೂರ ಜಿಂಜದು ಸೋಕು ಡೆಕೋರೇಟ್ ಮಾಡ್ತದೆ ದಿಯೋಳು. ಸೊ ಮನದ್ದನಿ ಕಾಂಡೆ ನಮ್ಮ ಮೀಯೋಡು. ಕೋಟಿ ಕೋಟಿ ನಮನ ನಿನಗೆ ಮಹಾಗಣಪತಿ ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ. ಕೋಟಿ ಕೋಟಿ ನಮನ ನಿನಗೆ ಮಹಾಗಣಪತಿ ಲಕ್ಷ ಲಕ್ಷ ದೀಪಾರ್ಚನೆ ದಿವ್ಯ ಗಣಪತಿ ಮಹಾಗಣಪತಿ ದಿವ್ಯ ಗಣಪತಿ ಮಹಾಗಣಪತಿ ಮಹಾಗಣಪತಿ. ಹಾಯ್ ಇತ್ತೆ 2ನೇ ದಿನ ಇನ್ನು ಆ್ಯಕ್ಚುಲಿ
ಬಲ್ ಎನ್ನ ಕಸಿನ್ ಸಿಸ್ಟರ್ ಸೊ ಒಂಬಲ್ ಫೋರ್ಸ್ ಮಾಡ್ತೊಂದಿತ್ತಲ್ಲ ಪಂಡ ಇನ್ನೊಂಜಿ ಇದು ಸುರ್ಸುರು ಬತ್ತಿ ಅಂಡ ಪೊತ್ತಾಗ ಬಂದು ದಾದ ಪಂಡ ಎಲ್ಲಿ ಎಂಕ್ಲು ಆ್ಯಕ್ಚುಲಿ ಅಲ್ಪ ಪೊತ್ತಾರುಂಡು ಗ್ರ್ಯಾಂಡ್ ಏತು ಪಂಡುಂಡಲ್ಲ ಬಲ್ ಕೇಂಡಿಜಲ್ಲಿ ನೀ ಪೊತ್ತಾಗ ಹಠವಂತಲು ಅಂಚಾದಿತ್ತು ಸುರ್ಸುರು ಕಡ್ಡಿ ಇಂಬಲ್ನ ಫೋರ್ಸ್ಗೋಸ್ಕರ ಇತ್ತೆ ಪೊತ್ತ ಒಂದಲ್ಲ ಎಂಕಲು ಸೊ ದಾದ ಪಂಡ ಯಾನ್ಲ ಪಟಾಕಿ ಪೂರ ಒಂಚೂರು ಪಿರ ಸುರ್ಸುರು ಬತ್ತಿ ದುರ್ಸುಪುರ ಇಂಕ ಒಂಚೂರು ತೂವರೆ ಶೋಕು ಅಂಚದ ಇಂಕ ಒಂಜಿ ಇಂಟ್ರೆಸ್ಟ್ ಉಂಟು ತೂವರೆ ಮಾತ್ರ ಬೊಕ್ಕ ಬಾಂಬ್ ಬೀದಿ ಪಟಾಕಿ ಅವೇನು ಪೂರ ಇಂಕ ಸತ್ಯ ಐಕ ಸೌಂಡ್ಲ ಆಪುನ್ಲ ಇಜ್ಜಿ ಸೊ ಬೊಕ್ಕದ ಪಂಡ ಯಾನು ಸುರ್ಸುರು ಗಡಿದ ಒಂದು ವಿಷಯ ಬಂದ ಎಂಕ ಒಂದು ನೆನಪಾಪುಂಡ ಬಟ್ ನಾನು ರೀಸೆಂಟ್ಲಿ ಮುಟ್ಟಲ್ಲ ಇಂಕ ಕಿಟಿ ಪಂಡ ಪೋಡಿಗೆ ಅಂಚದ ಯಾನ ಇಕ್ ಈ ಕಮ್ಯುನಿಸ್ಟ್ದ ಉದ್ದ ಕಡ್ಡಿನ ಪತ್ತದ ನೆಕ್ಕಿಂಚ ಕುತ್ತುದು ದೂರ ಇಂಚೆಂಚ ಮಾಡ್ತೊಂದಿತ್ತೆ ಮಸ್ತ್ ಇಂಕ ಪೋಡಿಗೆ ಸೊ ಇನ್ನಿತ್ತುಕ ಎಂ ಪೊತ್ತ ಒಂದಿಲ್ಲ ಇಂಕ ರರ್ಜನ್ನ ಸೇರಿದು ಪೊತ್ತ ಒಂದಿಲ್ಲ ಸುತ್ತೂಲೆ ಇಂಚು ಕೊತ್ತವ ಇಂಚು ಕೊತ್ತು ಚಿನ್ನ ಕೊತ್ತುಲೆ ಇಷ್ಟೇ ಅಂದ್ರೆ ಒಂಚೂರು ಕೋಡಿಗೆ ಹಾಕೊಂಡು ಸೈಕಲ್ ಬಂದಾಗ ಕೋಡಿ ಅಲ್ಲ ಕೋಡಿದಂತ ಬರ್ತದೆ ಸೊ ಆಫ್ಟರ್ ಲಾಂಗ್ ಟೈಮ್ ಮಾಡ್ಕೊಂಡಿರ್ತೀನಿ ಪೋಡಿದ್ದು ಸೊ ನಾವು ಕಿಟ್ಟಿ ಹಾಕೊಂಡು ಅಲ್ಲಿ ರಸ್ತಿನಿಗೆ ಅಂಚೆ ಇಂಕ್ಲು ಅದಾಯ್ತು ಮಸ್ತ್ ಪೋಡಿಗೆ ನೆಟ್ಟಪುರ ನಿಖಲ್ ತೂಂದಲ್ಲರೆ ಒಂದು ನಮ್ಮ ಜಾಗಡೆ ದೈವಸ್ಥಾನ ಉಂಟು ಸೊ ಬಲಿ ನಿಕ್ಲಿಗೆ ತೋಷ್ಪಾವೆ ಅಂದ್ರೆ ನಮ್ಮ ಕುಟುಂಬ ಇಪ್ಪು ನಮ್ಮ ದೈವಸ್ಥಾನ ನಮ್ಮ ಜಾಗಡೆ ಇಪ್ಪುನ ದೈವಸ್ಥಾನ ಸೊ ಇತ್ತೆ ಪ್ರಿಪರೇಷನ್ ಇತ್ತೆ ಬರೋಂದುಲ್ಲೇರು ಸೊ ಅಲ್ಪ ತೂಲೆಗೆ ಅಂದ್ರೆ ಮುಲ್ಪ ಮೇರ್ ಬರೋಂದುಲ್ಲೇರು ಮೇರ್ ಇತ್ತೆ ಮರ ಪಾಡ್ದೇರು ಸೊ ಮರಕ್ಕೆ ಪೂರ ಡೆಕೋರೇಷನ್ ಮಲ್ಪರ ಬರ್ತದಿರುತ್ತೆ ಸೊ ಇತ್ತು ದಾದ ಪಂಡ ಬಲಿ ತೋಷ್ಪಾವೆ ಸ್ವಲ್ಪ ಮರ ಪಾಡ್ದೇರು ಇದು ಕೋಡೆ ಒಂಜೇ ದೀಪ ದೀಪೇರು ಸಾಯಿ ಮಿತ್ತಗ ದೀಪೇರು ಸೊ ಇತ್ತೆ ನಾನು ಇನ್ನು ಪೂರಲ ಮಾತ ಕಡೆ ದೀಪ ದೀದು ಶೋಕ ಅಲಂಕಾರ ಮಲ್ಪೇರು ಸೊ ಅಲಂಕಾರ ಮಲ್ಪಿನ ನಿಕ್ಲಿಗೆ ಅಂತ ತೋಷ್ಪಾವೆ ಇಂಚ ಮಲ್ಪೇರು ಬಂದು ಇದು ಮುಲ್ಪ ದೈವಸ್ಥಾನದ ತುಳಸಿ ಕಟ್ಟೆ ಸೊ ಒಂದು ನಮ್ಮ ದೈವಸ್ಥಾನ ಮೇಯ್ನ್ ದೈವಸ್ಥಾನ ಒಂದು ಅಂಚೆನ ಅಲ್ಪನಿಕ್ಲೆ ಕಲ್ಲುಟಿ ಕಟ್ಟೆ ತೋಷ್ಪಾಯ್ತು ಪಿರವು ಗುಳಿಗನ ಕಟ್ಟೆ ಉಂಡು ಅಂಚೆನ ಅಲ್ಪ ಒಂಜಿ ಗುಳಿಗನ ಕಟ್ಟೆ ಉಂಡು ತಿರ್ತಡು ಬನ ಉಂಡು ಮೇಯ್ನ್ ಬನ ಉಂಡು ఒక ತಿರ್ತಡು ನಮ್ಮ ರಕ್ತೇಶ್ವರಿ ಬೊಕ್ಕ ಪಿಲಿ ಚಾಮುಂಡಿ ದೈವದ ಉಂಡು ಇತ್ತನಿಕ್ಲೆಗೆ ತರವಾಡಿಲ್ಲ ತೋಷ್ಪಾಡಣ ಓಕೆ ಇತ್ತನಿಕಲು ತೂವೊಂದುಲ್ಲರತೆ ಒಂದು ತರವಾಡಿಲ್ಲ ಒಂದು ನಮ್ಮ 2-3 ವರ್ಷ ಆಂಡ್ ಮಲ್ತದು ಸೊ ಇತ್ತೆ ಪೂರ ಪ್ರೋಗ್ರಾಮ್ಸ್ ಮುಲ್ಪನೆ ಹಾಕೊಂಡು ತುಂಬು ನಮ್ಮ ಇಲ್ಲೆಲ್ಲ ಆವೊಂದಿತ್ತಂಡು ಸೊ ಒಂದು ತರವಾಡಿಲ್ಲ ನೆಟ್ ಮುಡಿಪು ಪುರೆಪ್ಪು ಮುಲ್ಪನೆ ಬೊಕ್ಕತ್ತುಲೆ ಅಂದರೆ ಒಂದು ದೈವಸ್ಥಾನ ಮುಲ್ಪ ಒಟ್ಟಿಗೆ ಉಂಟು ಮಾತ ಈ ಜಾಗ ಪೂರ ಒಟ್ಟಿಗೆ ಉಂಟು ಪಿರವುಡು ಅಡಿಗೆ ಉಂಟು ಅಂಚ ಸೊ ನಿಕ್ಲೆಗೆ ಅವಕ್ಕಲು ಪೂರ ಐತೆ ಡೆಕೋರೇಷನ್ ಮಂತ್ ನಾವು ನಿಕ್ಲಿಗೆ ನಾನು ತೋಷ್ಪವೆ ಎಂಚ ಮಲ್ಪಿರ್ಪಂದು ಆಲ್ರೆಡಿ ಅವ್ರು ಬರ್ತದೇ ಇರತ್ತೆ ಸೊ ನಾನು ಒಂದೇ ಟೈಮ್ ನಿಕ್ಲೆ ತೋಷ್ಪವೆ ನಾನು ಚಲೈತೆ ಬಾರೆದಂಡು ಪೂರ ಪಾಡೊಂದಿಲ್ಲೇರು ಸೊ ಮಾತೆಂಚ ಕಟ್ಟದು ಬೊಕ್ಕ ಹೂ ಪೂರ ಪಾಡ್ರಂಡು ಬೊಕ್ಕ ಸೊ ಇದು ರೆಡಿ ಆವೊಂದುಂಡು ರೆಡಿ ಮಲ್ತೊಂದಿಲ್ಲ ಇರ್ತಲಿ ಬಾರೆದಂಡು ನಿಂಚ ಕಟ್ಟುವೆರು ಈ ಕೋಲ್ ಪೂರ ದೀದು ಸೊ ಇನ್ನು ಬಲಿಪಾಡ್ಯಮಿ ಯಾವ ವೈಟ್ ಮಾಡ್ತಂದಿಲ್ಲ ನೈಟಿಗೆ ಕೂಪನಿಯರೆಗು ಸೊ ಇಂಬರಿತ್ತೆ ಬಾರೆದಿಂಡಿನ ಪೂರ ಪಾಡ್ದೆ ಡೆಕೋರೇಟ್ ಮಲ್ತೊಂದಿಲ್ಲ ಹೂ ಪೂರ ಪಾಡ್ರಂಡು ಬೊಕ್ಕ ಕಥ ಬರ್ಪೇರು ಸೊ ಮೇರಡಕ್ಕೆ ಏನ್ಗ ಬಲಿಯೇಂದ್ರದ ಬಗ್ಗೆ ಜಾಸ್ತಿ ಬೇರೆ ದಾದ ಗೊತ್ತು ನನಗೆ ಏನ್ಗ ಇದು ಬಲಿಯೇಂದ್ರ ದೀಪವು ಮಾತೆಲ್ಲ ಕಾರ ಬರ್ತದೆ ಏನು ದೀಪ ದೀಪ ಮುಲ್ಪ ದೀಪ ನಮ್ಮ ಗೊಟ್ಟಿಯಾಡಿ ಗೊತ್ತುಡು ದೀಪದೆನ್ನ ಏನು ಪಂಡ ಮುಲ್ಪ ಬಾಕಿ ಅಂಚು ಪುರ ಪೋಪರ ಇಜ್ಜಿ ಮುಲ್ಪ ದೀಪ ಮುಲ್ಪ ಮಾತ್ರ ಮಲ್ಲಕ್ಕಲ್ನ ಹಿರಿಯಕ್ಕಲ್ನ ಕಾರ್ ಪತ್ತುನ ಸಂಪ್ರದಾಯ ಮಲ್ಲಗಲ್ಲ ಈರ್ನ ಇಲ್ಲಲ್ಲಿ ರೇಂಚ್ ಆಚರಣೆ ಮಲ್ಪರ್ ನಿಲ್ಲಲ್ಲ ಎಂಕಲ ದೀಪ ದೀನ ಮಾತ್ರ ಇಂಚ ಪುರ ಮರ ಪುರ ಪಾಡೋ ಬೊಕ ಬರಿ ದೀಪ ಮಾತ್ರ ದೀಪ ಮಾತ್ರ ಪಟಾಕಿ ಪುರ ಕೊಡಪ್ಪರ ಕೊಡಪ್ಪ ಬಾಂಬ್ ಪುರ ಕೊಡಪ್ಪ ಅತ್ತ ಸುರ್ಸುರು ಕಡ್ಡಿ ಪುರ ನನ್ನ ಎನ್ನ ಪುಲ್ಯಲು ಗೊತ್ತಿರನ ಸುರ್ಸುರು ಕಡ್ಡಿ ಪದಾಡು ದೀಪಾವಳಿಗೆ ಮೀಪು ಪರ್ಬ ಬೊಕ ಒಂದು ಎಂಚಿನ ಮೀಪಿ ಪರ್ಬ ಅವಡು ಬೊಕ ಈ ಒಂದು ಎಂಚಿನ ಗೋ ಪೂಜೆ ಉಪರ ಮಲ್ಪರ ಗೋ ಪೂಜೆ ಪುರ ಇನಿ ಮಲ್ಪರ ಇಲ್ಲಲ್ ಮಲ್ಪರ ಇಲ್ಲ ಇತ್ತ ಮನ ಪೂಜೆ ನಂಡ ಎರ್ಲು ಜನ ಬೊಲ್ಪಗು ಲಕ್ಕದು ಎರ್ಲ ಮೀಪದು ಐಕು ಪೂ ಪಾಡ್ದು ಮಾಲೆ ಪಾಡ್ದು ಕತ್ತಲೆಗೆ ಐಕು ತುಡರ್ ತೋಜಿ ಪಾಯ್ರು ದೋಸೆ ತಡ್ಕೆಡು ಅಂತದ್ದು ತುಡರ್ ತೋಜಿ ಪಾಯ್ರು ಐಕು ಕಣ್ಬಿಡಿ ಇಂಜಿನ ತುಡಾರ್ ಮಗ ತುಡಾರ್ ಎಂದು ಬಂದೆ
ಮರ ಅಳ್ನಾಗ ಅಂಚೆನೆ ಬಲಿಯಂದ್ರಲ್ಲಿ ಇಪ್ಪನಾಗ ಬೇತೆ ಬೇತೆ ಟೈಪದ ಪದ ಪನ್ಪೇರ ಸೊ ಮುಲ್ಪಲ್ ಅಂಚೆನೆ ಮಸ್ತ್ ಮಲ್ಲ ಪದ ಪನ್ಪೇರ ಎಂಕವು ಪನಿಯರೆಗ ಬಂದು ಸೊ ಯಾನೇ ನಿಕ್ಲೆಗೋಸ್ಕರ ಕಿನ್ನ ಪದ ಪನ್ಪೆ ಹಿಂಗೆ ಗೊತ್ತಿತ್ತು ನಂಚಿನ ಕಿನ್ನ ಪದ ಪನ್ಪೆ ದುಂಬುದ ಕಾಲೊಡು ನಿಚ್ಚ ಪರ್ಬಗೆ ನಿಚ್ಚ ತುಡರಿಗೆ ಇತ್ತೆದ ಕಾಲೊಡು ಮೂಜಿ ದಿನದ ಪರ್ಬಗೆ ಮೂಜಿ ದಿನದ ತುಡರಿಗೆ ಆ ಊರ ಪೊಲಿಕೊನಲ ಬಲಿಯೇಂದ್ರ ಈ ಊರ ಬಲಿಕೊನಲ ಬಲಿಯೇಂದ್ರ ಬಲಿಯೇ ಕೂ ಇಂಚ ಮೂಜಿ ಸಲ ಪನ್ಪೇರು ಯಾನ್ ಮಾತ್ರ ಒಂಜೇ ಸಲ ಪಂಡೆ ಬೊಕ ಇನ್ನೊಂದು ಅದು ಸಮಾಧಿ ಪಂಡಿನ ಸ್ಟೈಲ್ ಕೆಲವೊಂಜಿ ಬೇತನೆ ಸ್ಟೈಲ್ ಪನ್ಪೇರು ಸೊ ಯಾನೊಂಜಿ ಟ್ರೈ ಮಾಡ್ತದ್ದು ಪಂಡೆ ಅದು ಹಿಂಗೆ ಗೊತ್ತಿತ್ತು ನಾನು ಫಸ್ಟ್ ಟೈಮ್ ಪನ್ಪೇನೆ ಹಿಂಗೆ ಗೊತ್ತೇ ಇಜ್ಜಿಂದ ಆ್ಯಕ್ಚುಲಿ ಪನಿಯರಿಗೂ ಅಂಚ ತುಲೆ ಇತ್ತೆ ತಾತ ಮುಲ್ಪ ಬಲಸೊಂದುಲ್ಲೆರು ಫಸ್ಟ್ ಸುರುಕು ಬಲಸುವೆರು ಅಂಚನೆ ಬೊಕ ಮಿತ್ ದೀಪ ಪೂರ ದೀದಿಪ್ಪೆರು ಬಾಕಿ ಊರಿನ ದೀಪ ಕೋಡೆ ಒಂಜಿ ದೀಪ ದೀತಿನ ಅಂಚ ಬಾಕಿ ಊರಿನ ದೀಪ ಪೊತ್ತವೆರು ಬೊಕ ಲಾಸ್ಟ್ಗೆ ಸ್ಟೋರಿ ಪನ್ಪೆರಿತ್ತು ತೋಷ್ಪಾವೆ ನೆಕ್ಸ್ಟ್ಗೆ ಇತನಿಕುಲು ತೂವೊಂದುಲ್ಲಾರತ್ತೆ ಇಂಚ ಪೂರ ಮುಲ್ಪ ಸೆಲೆಬ್ರೇಟ್ ಮಾಡ್ತಾರೆ ಇಂಚನೆ ಪ್ರತಿ ವರ್ಷಲ ಆಪುಂಡು ಸೊ ಅಂಚನೆ ಪೆತ್ತ ಕೈ ಕಂಜಿಗೆ ತುಡರ್ ಕೊರ್ಪಿನ ಅವಲ ಉಂಡು ಅವು ಪೊರಿ ಪೂರ ಕೊರ್ಪೆರು ಆಂಡ ದಾದ ಪಂಡ ಎಂಕಲ್ನೆಲ್ಲ ಇತ್ತು ಪೆತ್ತ ಇಜ್ಜಿ ದುಂಬು ಇತ್ತುಂಡು ಅಪ್ಪಗ ಕೊರ್ಪಿನ ಇತ್ತುಂಡು ಬಟ್ ಇತ್ತ ದಾದ ಪಂಡ ನೇಬರ್ಸ್ನಕ್ಲು ಇಲ್ಲಲು ಮಲ್ಪೇರು ಅಂಚಿ ಇಂಚಿದ ಇಲ್ಲದ ರಿಲೇಟಿವ್ಸ್ನ ಇಲ್ಲಲು ಬಟ್ ಆಡೆ ಮುಟ ಪೋಡತಿ ಅಂಚ ಅದ ಇನ್ ತೋಷ್ಪ ಒಂದಿಜ್ಜಿ ಅನ್ನಿಕ್ಲಿಗೆ ಜಸ್ಟ್ ಪನೊಂದುಲ್ಲ ಆತೆ ಬಲಿಚಕ್ರವರ್ತಿ ಪ್ರಹ್ಲಾದನ ಪುಂಜಿ ಭಾರಿ ಮಲ್ಲ ಧರ್ಮಿಸ್ತು ದಾನ ಮಾಡ್ಕೊಂಡು ನನಗೆ ಬಲ ಬಲ ಬಲಿಯೇಂದ್ರ ಬಲ ಬಲ ಬಲಿಯೇಂದ್ರ ತುಂಬೆ ತರಿತೆ ಕೂಟ ಅನಗ ನೆಕ್ಕಿದರಿತೆ ಆಟ ಅನಗ ಅಲೆಟ್ಟು ಬೊಲ್ಲೆ ಮರ್ಪನಗ ಗುರುಗುಂಜದ ಕಲೆಮಾಜನಗ ಕಲ್ಲಗೋರಿ ಕೆಳಪನಗ ಬಲ ಬಲ ಬಲಿಯೇಂದ್ರ ತಿಯರತ್ತೆ ಇಂಚನೆ ಪಲ ಕೂಪ್ ಅನ್ಪಿನ ಬಲಿಪಾಡಿ ಮೇಲೆ ಪಕ್ಕ ಕೂಪ್ ಅನ್ರೆಗ ಒಂಥರ ಇಷ್ಟ ಹಿಂಗೆ ಪಲ ಅವನ್ ಕೇಂಗೆರೆ ಖುಷಿ ಆಪುಂಡು ಒಂಜಿ ಫುಲ್ ಯಾನ್ ಸ್ಟೋರಿ ಪಾಡೊಂದಿಜ್ಜಿ ಯಾರು ಆ್ಯಕ್ಚುಲಿ ಕಂಪ್ಲೀಟ್ ಸ್ಟೋರಿ ಪನ್ಪೆರು ನೆಟ್ ಬಟ್ ಯಾನ್ ಶಾರ್ಟ್ ಆಗಿ ಪಾಡೊಂದಿಲ್ಲ ಪಂಡ ವಿಡಿಯೋ ಶಾರ್ಟ್ ಇಪ್ಪಡು ಬಂದು ಅಂಚ ದೋಸೆ ಎಲ್ಲ ಕಶ್ಪುಲ ತಿನ್ನೊಂದಿಲ್ಲ ಸೊ ಎತ್ತಲ ಪಿಂಕ್ ಗೋರಿ ಕಶ್ಪು ಸತ್ತಲೆ ಎನ್ನ ಕಸಿನ್ ಒಂದು ಕಸಿನ್ ಸಕ್ಕೂರ ರಿಲೇಟಿವ್ಸ್ ಮಾತ ಸೊ ಪರ್ಪತ್ತಿನಟ್ಟಾದ್ರೆ ಮಾತೆಲ್ಲ ಬೈದೇರಿಡೆ ಸೊ ಇನ್ನೊಂದು ಸಿಕ್ವೇರು ಬಾಕಿ ಇಜಿಂದ ಕಾಲೇಜ್ ಸ್ಕೂಲ್ಸ್ ಅಲ್ಪದ ಬಲಿಪಾಡ್ಯಮೆ ಆದಿತ್ತು ಇಲ್ಲಕ್ಕೆ ಬರೋಂದಿಲ್ಲೆ ಸೊ ತೂಲೆ ಇಲ್ಲ ಎಂಚ ತೋಜೊಂದುಂಡು ಶೋಕ್ ತೋಜೊಂದುಂಡು ಲೈಟ್ ಪಾಡ್ದೇರು ಅಂಚಾದ ದೀಪದ ಪಕ್ಕ ಗೊತ್ತೊಂದಿಜ್ಜಿ ಏತೊಂದುಂಡು ಬಟ್ ತೂಲೆ ಡಿಫ್ರೆಂಟ್ ತೋಜೊಂದುಂಡು ಗೂಡು ದೀಪದಲ್ಲ ತೂಲೆ ಮಾತೆರೆಗ್ಲ ಇನ್ನಿತ್ತ ಈ ವಿಡಿಯೋ ಇಷ್ಟ ಅನ್ನೊಂದುಲ್ಲೆ ಸೊ ನಾನು ದುಂಬುಗ್ಲ ಹಿಂಗೆ ಸಪೋರ್ಟ್ ಮನ್ಪುಲೆ ಸೊ ನಿಕ್ಲಿಗೆ ಈ ವಿಡಿಯೋ ಇಷ್ಟ ಅಂಡ ದಯ ಮಲ್ತದ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಂಚೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ನನ್ನ ದುಂಬುದ ನೋಟಿಫಿಕೇಶನ್ಗೆ ಬೆಲ್ ಬಟನ್ ಒತ್ತುಲೆ ಬಾಯ್ ಬಾಯ್ ಸಿ ಇನ್ ದ ನೆಕ್ಸ್ಟ್ ವಿಡಿಯೋ.